ಗುಂಡ ಗುಂದ ಗುಂದ ಮುಲ್ಪ ರೆಡ್ ಕರಂಬು ಬರ್ತಿತ್ತೇರು ದಾಸಾಲ ಇಲ್ಲಿ ಜೋಕುಲೆಕ. Hi guys, welcome back to my YouTube channel. ಮಾತ ಎಂಚಲ್ಲರು ಬೊಕ ಚಾಪರ ಪರ್ದಾಂಡೆ ಚಾಪರ ಪರ್ದಾಂಡೆ ಚಾಪರ ಪರ್ದು ಇಂತೋ ಒಂದೆ ತೂಲು ಬೋರ್ ಅಂತ ಲೈಡ್ ಅಂಚಾದ ಬೊಕ ದಾದ ಪಂಡ ಚೌತಿ ಪುರ ಮುಗಿಂಡು ಎಡ್ಡ ಬಂತಿರಿತ್ತು ದಿನ ಚೌತಿ ಪುರ ಬನ್ನಾಗ ಅಂಚಿಂಚಿ ಗಣಪತಿ ಪುಟ್ಟ ಪಣ ಪೋಪು ಪೂರ ಜಾಲಿ ಜಾಲಿ ನೆಜ್ಜಿನ ನಮ್ಗೆ ನನ್ನ ಮುಲ್ಪದ ಚಿಟ್ನೆ ಹರಮೆದ ನಿಂಡು ಅಡ್ಡ ಪೋಡು ಗೊತ್ತಿಜ್ಜಿ ಬರ್ಸ ಬತ್ತನ ಪೋಯ್ ಸರ್ತಿ ಅಂಚಿನ ಬರ್ಸ ಬತ್ತದ ಇಡೀ ನಮ್ಮ ಪೋಯ್ ಸರ್ತಿ ಅಂಚೆ ನಮ್ದು ಪೋತ್ತ ಬಣ್ಣಗಂಟೆ 4 ಗಂಟೆ ಆಯ್ತು ಅಲ್ಪ ಬರ್ಸ ಫುಲ್ ಬಾಕಿ ಆಯ್ತು ನೇರ ಮೈದಾನಡೆ. ಈ ಸಲ ತೋಡಮ್ಮ ಬಂಡೆನ ಪೊಡ್ಸಿ ಬರ್ಸ ಬತ್ತನ ಅಂದು ಗೊತ್ತಿಜ್ಜಿ ದಾದ ಬೊಕ್ಕ ಪಂಡ ಚೌತಿ ಮುಗಿಂಡಲ ಕರ್ಮದಂಜಿ ಬೆಟ್ಟು ಮುಗಿದಿಜ್ಜಿ. ನಮ್ಮ ಎರಡು ಕರ್ಮ ತಿನ್ನೋದೇ ಇಲ್ಲ ಯಾಕಂದ್ರೆ ಅಂತೀರಿ ತಿಂದಾಡ್ದೆ ತಿಂದಾಡು ಸಣ್ಣ ಪೂರ ತಿನ್ನೋದೇ ಇಲ್ಲ ನಲ್ಲ ಉಂಡಲ್ಪ ಅಡ್ಡ ಉಂಡು ಪೆಟ್ಟ ಉಂಟು ಕಡೆ ಕರ್ಬುಗೆ ಎಂಕ್ ದಿತ್ತಿಜ ಎಂಕ್ ದಿತ್ತಿಜ ಅಂದೆ ಅಕ್ಲೆ ಗೊತ್ತೇ ಇಜ್ಜಿ ಎಂಕ್ಲೆ ಗೊತ್ತಿಜ್ಜಿ ಕರ್ಮ ಕಡೆ ನಮ್ಮ ಕೊಡೆ ಬೊಕ ಎಂಕ್ ಇತ್ತೆ ತಿಕ್ಕಿನಿ ಅವ್ನು ತಿನ್ನಾಗ ಅಕ್ಲೆ ನೆನಪಾಂಡ್ ಗಲಾಟೆನೆ ಗಲಾಟೆ ಇಲ್ಲ ಕರಂಬುಗು ಶೇಗ್ ಫುಲ್ ಸಣ್ಣ ಅದು ಬೇರೆ ಮುಂತಂದ್ರೆ ಬೇಲೆ ಸಣ್ಣ ದಾದಂಪನೆ ದೈಕ ಸಣ್ಣ ದೈಕ್ ನೀರು ಪಾಡ್ಟಿ ಭಾರಿ ಎಡ್ಡೆ ಬುದ್ಧಿ ಬೈತೇನೆ ಬುದ್ಧ ದೈಗಾನೇ ಇದ್ದೀರಿ ನಡ್ರಮ್ಮಗ ಪುರ್ಸತ್ತಿಜ್ಜಿ ದಾಯ ಗೊತ್ತು ಅಂಚೆನೆ ದಿತ್ತೀರಿ ಎಟ್ಟು ಕೆಲವುದುಂಡು ಗುಲಾಬಿ ಪೂರ ಉಂಡು ಯಾಲ್ ಇತ್ತೆ ಗುಲಾಬಿ ಪೂರ ಬರ್ತಿತ್ತೀರಿ ದಾಸಾಲ ಬುಕ್ಕ ಗುಲಾಬಿ ಬೇತೆ ಬೇತೆ ದಾಸಾಲ ಮಂಜಲ್ ದಿರಂಡ ಉಂಡು ನೀರು ಪಾಡ್ದಿತ್ತೀರು ನಡ್ರೆ ಇಂದು ಗುಲಾಬಿ ನಟ್ಟು ಪೂಲಾತುಂಜಿ ಹಾಂ ಮಂಜಲ್ ದಿರೆ ಮಂಜಲ ఉందా ఇంతలో ఇంచి ದಾಸವಾಳದ ಪೂಲು ಹಾಕ್ತೀನಿ ಮಸ್ತ್ ಉಂಡು ಪೋಡಿಗೆಲ್ಲ ಮುಟ್ಟಿಯಾರೆ ಅటు ಪೂರಿ ಉಪ್ಪುಂಡು ಅದಕ್ಕೋಸ್ಕರ ಮುಟ್ಟಿ ಇಂಚ ಜಸ್ಟ್ ತುಂಡಿಟ್ಟು ಅమ్మಗೆ ಭಾರಿ ಮರಲು ಒಂಜಿ ಪೂತದೈತ ಒಲ್ಪ ಕನಪೇರು ಅಂಚ ಕನ ಇದೆ ಅಲ್ಪ ಮುಟ್ಟಿಯರ್ಲ ಪೋಡಿಗೆ ಪೂರಿ ಪೂರ ಉಪ್ಪುಂಡು ಕಂಬಳಿ ಪೂರಿ ಪೂರಿ ಬೇರೆಗಾವ್ ಪೂರಿ ತಕಾಟ ನೋಡ್ತಿದ್ವಿ ಸರಿ ಉಂಡು ಯಾಕಡೆ ಕೋರ್ಲವೇನು ಮುಗ್ಗೇನು ಪೂರ ತೆತ್ತೊಂತೀನಿ ಭಯಂಕರ ಉಪ್ಪದ್ರಿ ಕೋರ್ಲೇನು ತೆಂಚಿ ಸಣ್ಣ ಭಾರಿ ಬಿಜಿ ಇಲ್ಲಲ್ಲ ಮೊಬೈಲ್ ಹತ್ತೀನಿ ದಾದ ಗೊಬ್ಬರ ತುಪ್ಪಲ್ಲಿ ಓದ್ರ ಟೈಮ್ ಓದಂದೆ ಮೊಬೈಲ್ ಹತ್ತು ಅಲ್ಕಲ್ಲಿ ಸಣ್ಣ ಗೇಮ್ ಗೊಬ್ಬುನಿ ಇಲ್ಲೇ ಜೋಕುಲೆಕ್ಕ ಭಾರಿ ಬಿಸಿ ಭಾರಿ ಸಣ್ಣ ಭಾರಿ ಭಯಂಕರ ಬಿಜಿ ಅಬ್ಬಾ ಅಕ್ಲೆಗ್ ಒಂಜಿ ಮೊಬೈಲ್ ದಾಳ ಗೊತ್ತಿಜಿ ಪಾತತ್ತು ನಕ್ಲೆ ಎಂಚ ಒತ್ತರು ಪೂರ ತುಂಡು ಏತ್ ಗೇಮ್ ಪಾಡ್ದೆ ಇಲ್ಲಡೆ ಮೊಬೈಲ್ ಎಡ್ಡೆ ಒಂಜಿ ಏಟ್ ಏತ್ ಗೇಮ್ ಉಂಡು ಸಣ್ಣ ಒಬ್ಬ 12 ಗೇಮ್ ಉಂಡು ಮಿಗುಲು ಕೊಬ್ಬುನಿ ಅಪ್ಪ ಯಾಪದ ಪ್ಯಾನ್ ಬಯ್ಯ ಬೊಕ ರಜೆ ಉಪ್ಪುನಗ ಪೂರ ಕೊಬ್ಬುನಿ ಅಮ್ಮ ನೇರ್ಪೆರ್ ಮೆಲ್ಲ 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 ಕೊಬ್ಬುನಿ ಭಾರಿ ಸೊರಲೇರು ಭಯಂಕರ ಗುಬ್ಬನಿಟ್ಟು ಹೊರ ಓದ್ತಾಡಿಗೆ ಬುಕ್ ಬತ್ತ ಓದ್ಲೆ ಮನಗ ಅಮ್ಮ ಹಿಂಗೆ ಬಚ್ಚು ನಮ್ಮ ಚೂರು ಬುಕ್ ಓದ್ಬಂದು ಅವೇ ಮೊಬೈಲ್ ತಿನ್ನಕ ತುಲಿಗೆ ಭಯಂಕರ ಸರ್ಲೇರು ಎಕ್ಸಾಮಿಗೆ ಪೊಣ್ಣಾಗ ಸೋಮವಾರ ಎಕ್ಸಾಮು ಅವಳ ಫಸ್ಟ್ ಗಣಿತ ಎಡ್ಡೆ ಭಯಂಕರ ಡಿಸ್ಟಿಂಕ್ಷನ್ ಬೊಣ್ಣು ಅಂಚ ಇಂದಕ ಫುಲ್ ಮಾರ್ಕ್ ಕಲ್ಪಂದೆ ಯಾಪ ಕಲ್ಪೇರ ಗೊತ್ತಿಜ್ಜಿ ಸ್ವಲ್ಪ ಕರ್ಮದಿಂದ ಬರ್ತೀರಿ ಇಂದ ಕಡೆ ಸುಮ್ಮನೆ ಮುಪದೀತೀರಿ ಅಂತಾರೆ ಕರ್ಂಬುನು ಅಲ್ಪ ಅಲ್ಪ ತಿಂಬು ತೊಟ್ಟೆ ಬಾಡ್ನೆ ದಿಪ್ಪು ಕೆಲವೊಂಜಿ ಬುದ್ಧಿಯೇ ಇಂಚಿ ಪೋಯ್ತೇನೆ ಆಂಟಿ ಬಾರಿ ತೆರೆ ಕೊರಿಯರು ಅಮ್ಮಗದ ಅದು ಅಡ್ಡೆ ಮನ್ಪೆರೆಗಲ್ಲ ಕಸ ಬಾರಿ ತೆರೆ ಕೊರಿಯರು ಕಂತೆ ಪದಿ ದೀದ್ ಬುಡ್ಕ ದಾದ ಅಡ್ಡೆ ಗೊತ್ತು ಚಿಂಕಲ ಪಿರ ಪಿದೈ ಬತ್ತೆ ಪಿರಾವುಗು ಹಬ್ಬ ಅಲ್ಪುಲೆ ಕುಳುಗಳು ದಾಂಡು ಬಚ್ಚಿನಿ ಅಲ್ಪ ಹಬ್ಬ ಅಲ್ಪ ಇಕ್ಕ ಒಂಚೂರು ಗಾಳಿ ಪೆಡ್ಡ ಗಾಳಿ ಬರೋದುಂಟು ಅಬ್ಬ ತಂಪು ತಂಪು ಉಂಡು ತುಲಿಯೋ ಎಟ್ಟು ಗಾಳಿ ಅಲ್ಪ ನೀರು ಇರ್ಕುದುಂಡು ಕಂಡಡೆ ಇಂಚ ಬರ್ಸ ಬೈತನ ಬರ್ಸ ಜಲ ನೀರು ಇರ್ಕುದುಂಡು ನೀರು ಆಚಿತಿನ ಇಜ್ಜಿ ತೆಟ್ಟಾದ್ರೆ ಆಮೆಕ್ ಬೈತ ಆಮೆಕ್ ಬೇರೆ ಬಂದು ಹಾಲ ಅಂಚಿಲ ಇರ್ಕುದುಂಡು ಫುಲ್ ಕೋರ್ಲೆ ಗಟ್ಟಿ ಕೋರ್ಲು ವಾ ನೀರಿಲ್ಲ ಪೋಪ ಫುಲ್ ನೀರು ಇರ್ತದೆ ನಾನು ಇತ್ತಿದ್ದೀನಿ ಮೂರನಿಂದ ಬರ್ಸಾಗ ಅಂದ್ ಫುಲ್ ದೈ ಪೂರ ಇಂಚಿದು ಬೋತು ಮುಲ್ಪ ರೆಡ್ ಕರಂಬು ಒಂದು ಎರಡು ಉಪ್ಪುನ ನಾನು ಮುಗಿಂಡು ಕರಂಬಿಂಚಿ ಕರಂಬು ಉಪ್ಪುನೆ ಮೂಲೆ ಇತ್ತೆ ನಾನೆಜ್ಜಿ ಆಂಡ್ರ ನಾ ಗೊತ್ತಿತ್ತು ನಮ್ಮಗೇರ ಫ್ರೆಂಡ್ ಕೊರ್ಪೇರು ಪಂತೀರು ಗೊತ್ತಿச்சு ಕಣಪೇರು ಅಮ್ಮ ಮಾಡ್ತೀರಿ ಬಚ್ಚುನೆ ಕಲ್ತಿರ್ದು ಕಣೇರ ಅಂದ್ ಕರಂಬು ಪಣ್ಣಾನು ಉಪ್ಪು ಮಾತ್ರೆಗ್ಲಿ ಇಷ್ಟ ಇಕ್ಕೆ ಗಲಾಟೆ ಅಂದು ಉಪ್ಪುಡು ಅಷ್ಟು ಅಕ್ಕರ ಬೊಬ್ಬೆ ಪಡ್ದಾಂಡು ತಿಳಿ ಮುಳ್ಳು ಬುಕ್ ಪಣ್ಣುಡಿತ್ತೆ ಪೋದು ಗೊತ್ತೇನೊಂದು ತಿಂದ ನಾಡು ಕರಂಬುದಾಂಡು ಬೆಲೆ ಇಂಚಿ ಗುಂಡಪ್ಪನಡೆ ಪಪ್ಪೆ ಗುಂಡಪ್ಪನಡೆ ಪಂದ ಮಸ್ತ್ ಸಮಯ ಉಂಡೆ. ಕಾಲೇಜ್ ಉಪ್ಪುನಾಗ ಇತ್ತೆ ಯಾನ್ ಬುಡ್ ಕೋರ್ಲೆ ಬುಡ್ಪಿಚಿ. ತುಂಬ ಕಾಲೇಜ್ ರಜೆ ಇತ್ತಲ್ಲ, ಅಪ್ಪಗೆ ಯಾನ್ ಕೋರ್ಲೆ ಬುಡ್ಪಿನ ಗುಂಡಪ್ಪನ ಕೊಂಡು ಪೂರ ಬಂದಿತ್ತು. ಗುಂಡಪ್ಪಗೆ ಏನ ಗುರ್ತಾನೆ ಬಂದು ಕಾಲೇಜ್ ಸ್ಟಾರ್ಟ್ ಆಯ್ಬಕ್ಕ. ಕಾಲೇಜ್ ಸ್ಟಾರ್ಟ್ ಆಗ ಪುಚ್ಚೆ ಎಂದು ಕೋರ್ಲೆ ಮೇಜಿ ಬಲಿತ್ತೆ ಪೋಯ್ ಬಲ್ಲು ಲೈಡುಲ್ಲೆ ಗುಂಡಪ್ಪೆ. ಅಬ್ಬ, ಏನನ್ ತೂನಗನೆ ಬಲಿಪ್ಪೆ. ಗುಂಡ ಗುಂದ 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 ಗುಂಡ ಗುರ್ತಾನ ಮೆನ್ನ ಯಾನ್ ಬಾಯ್ತು ಗುರ್ತಾನೆ ಹೇಗೆ ಗುಂಡ ಗುಪ್ಪ ಗುರ್ತಾನೆ ಇಜ್ಜೆನ್ನ. ಅವು ಏನಂತ ತೂನಗನೆ ಬಲಿಪುಂಡು. ಖಾಲಿ ಒಂಚೂರ ಏನು ಕಾಲೇಜಿಗೆ ಪೋದು ಆತು ಬೇಗ ನಾನು ಮರೆತು ಬಿಟ್ಟು ನಾನು ಮರೆತೆ ಬಿಟ್ಟು ಫುಲ್ ತೂನಗನೆ ಬಲಿಪುಂಡು. ಅವು ಇತ್ತ ಬೊಕ ಮುಟ್ಟಿರ ಬಜೆ ಕಾರ್ ಬೇಣಪ್ಪುಂಡು. ಅದಕ್ಕೆ ಬಲ್ಲು ಕಟ್ಟುತ್ತೇರ ಅದಕ್ಕೆ ಕಾರಿಗೆ ಅದಕ್ಕೋಸ್ಕರ ಬೊಡ್ಚಿ ಬಂದು ಮುಟ್ಟಿದ್ದು ಬೈತೆ ಸೀತಾ. ಒಂದು ಕಿನ್ನಿಲ ಕಿನ್ನಿಲ ಬಂತಟ್ಟು ಗುರ್ತೋಡೆನ್ನ ಯಾವ ಇದೆ ರುಚಿ ಆಟ. ಒಂಜಿ ಮೀನು ಇತ್ತುಂಡು ಮಸ್ತ್ ವರ್ಷ ಆ ಮೀನಿಗೆ. ಅವು ಕೋಡೆ ಕೋಡೆ ಮುರು ಅವು ಮುರೆನ್ ಸೈತುಂಡು ಪಾಪ. ಈಗ ದಾದ ಗೊತ್ತಿಜ್ಜಿ. ಮಸ್ತ್ ವರ್ಷ ಆಂಡ ಅಂಚ ಆದುಪ್ಪೊಡು. ಬೇಜಾರಂಡ. ಒಂಜೆ ಇತ್ತಿನ ಲೈನಿಗ್ಲೆ ತುಚ್ಪದಿತ್ತೆ. ಅಲ್ಪ ಅಕ್ವೇರಿಯಂ ಉಂಡು, ಲೈನ್ ಅಕ್ವೇರಿಯಂ ಉಂಡು. ಅವು ಸೈತದ ಪೋಂಡು. ದಾದ ದಾದ ಫುಡ್ ಕಾಂಡೆ ಫುಡ್ ಸಣ್ಣ ಪಾಡ್ರೆ ಪಂಡಗ ಅವು ಸೈತಿತ್ತುಂಡು. ಮಾತ್ರ ಬೇಜಾರಂಡು ಪಾಪ. ಎಟ್ಟೆ ಅಂದ್ರಿ ವಿನೋದಿ ಶೇ ನಲಂಪೆರ್ಲ ಅಂಡ್ ನನ್ನ ಟೈಮ್ ಆವೊಂದು ಬತ್ತೇನೆ. ಫ್ರೆಶ್ ಅಪ್ ಪೂರ ಅಂಚೆನೆ ಈ ಲಾಗ್ ನಿಡೆಂಟ್ ಮಂತುದು. ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ please subscribe, like, share. Bye.